ನಮಸ್ತೆ ಮಾತೆರೆಗ್ಲ, ಎಸ್ ಜೆ ಫ್ಯಾಮಿಲಿ ಲಾಗ್ ಮಾತೆರೆಗ್ಲ ಸ್ವಾಗತ. ಎನ್ನ ಮೋನೆ ಒಂಥರ ಚೇಂಜ್ ತೋಜು ನಿಕ್ಲೆಗ್ ತುಲೆ. ಕಣ್ಣಗ್ ಇಂಚಿನ ಕೊಡೆ ಬಯ್ಯಡ್ ಕುಂಟು ದೆಪ್ಪೆರೆ ಅಂದ್ ಅರ್ಧ ಪಾರ್ದಿನ ಕುಂಟು ಇತ್ತುಂಡು. ಐನ್ ದೆಪ್ಪೆರೆ ಪೋನಗ ಇಂಚಿನ ತುಚ್ಚಿದ್ ರಾಂಡ್. ರಾನಗ ಎಂಕ್ ತುಚ್ಚಿನಾಗ ಮಾತ್ರ ಇಡೀ ಕಣ್ಣು ಒಂಥರ ಅದಿರ್ಲೆಕ ಅದಿತ್ತುಂಡು. ಬೊಕ ಬಯ್ಯನಗ ಮೋನೆನೆ ಒಂಥರ ಕಣ್ಣು ದಪ್ಪ ದಪ್ಪಾದ ಕಣ್ಣು ಇಂಚ ಮುಚ್ಚಿಲೆಕ ಆದಿತ್ತುಂಡು. ಎನ್ನ ಮಗೆ ಪನೊಂತಿ, ಎನ್ನ ಕಣ್ಣು ಒಂಥರ ಆತನಮ್ಮ, ಕಣ್ಣು ಮುಚ್ಚಿಲೆಕನೆ ಆತುಂಡು ಈರ್ನಂದ್. ಅಂಚ ಎಂಕ್ ಅಂಚ ಉಂದು ಆತುಂಡು ಒರ ತುಚ್ಚಿನಾಗ. ದಾದ ತುಚ್ಚಿನಿ ಇಂದ್ ಯಾನ್ ತೂತಿಜಿ. ಅಂಚ ಅವು ಆತುಂಡು ರಪ್ಪ ತುಚ್ಚಿದ್. ಬೊಕ್ಕ ಬಯ್ಯನಗ ಒಂಚೂರು ತಾರೆದೆಣ್ಣೆ ಪೂಜೆ ಇಂಚ ಬರೀಕ್, ಅಂಚ ಒಂತೆ ಕಮ್ಮಿ ಆಂಡ್. ಬೊಕ್ಕ ಇಜ್ಜಿಂಡ ಅಂಚನೆ ಇತ್ತುಂಡು. ಇನಿ ಮರ್ದ್ಗ್ ಪೋಡಿತ್ತುಂಡು. ಕಣ್ಣು ಮಾತ ಬಾರಿ ಸೂಕ್ಷ್ಮತೆ. ಇಂಚ ಬರೀಕ್ ತುಚಿದಿನಿ ಮಾತ್ರ ಇಡೆಗ್ ಈ ಬರೀಕ್ ತುಲೆ ದಪ್ಪ ಇನಿಲ ಒಂತೆ ಉಂಡು ತುಲೆ ಅಂಚ. ಅಂಚ ಬೇನೆದ ನಡುಟು ಒಂಜಿ ಖುಷಿದ ವಿಚಾರ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೊಡು ಯಾನ್. ದಾದ ಪಂಡ ಎಂಕ್ 100 ಸಬ್ಸ್ಕ್ರೈಬ್ ಆಂಡ್. ಈ 100ಕ್ ನಿಕ್ಲೇ ಕಾರಣ. ಈ 100ನು ಜಾಸ್ತಿ ಮನ್ಪುನಂಚ ಅಂದುಲ ನಿಕಲ್ಡನೆ ನಿಕಲ್ನ ಸಪೋರ್ಟ್ ಎಂಕ್ ಅಗತ್ಯ ಉಂಡು ಅಂದ್ ಪನ್ಪೆ ಯಾನ್. ದಾದ ಪಂಡ ಈ ಏರ್ ಮಾತ ವೀಡಿಯೋ ತೂವೊಂದುಲ್ಲರ ಅಕುಲು ಮಾತ ಶೇರ್ ಮನ್ಪುಲೆ ಅಂದ್ ಪನ್ಯಾತೆ. ಅಂಚ ನನ ಒಂತೆ ಕುಂಟುಂಡು, ಐನ್ ಪಕ್ಕ ಪಕ್ಕ ಅರ್ದದು ಬೊಕ್ಕ ಬೊಕ್ಕದ ಬೇಲೆನ್ ಸ್ಟಾರ್ಟ್ ಮನ್ಪುಗ ಅಂದ್. ಬಾಲೆಲ ಜಿತ್ತದೆಲ್ಲ ತಿತ್ತೆ. ಅಂಚ ಕುಂಟಿತ್ತಿನೇನು ಪೂರ ಅರ್ದದ್ ಬತ್ತೀನಿ ತುಲೆ. ಬೇಗರೆ ಶುರು ಐಕ್ ಒಂಜಿ ದಾಲ ಜ್ಯೂಸ್ ಮನ್ಪುಗ ಅಂದ್. ಮುಸಂಬಿ ಉಂಡು, ಐನ್ ಜ್ಯೂಸ್ ಮನ್ಪುಗ ಅಂತೆ. ಮುಸಂಬಿ ನಾನು ಒಂಜಿ ಕಟ್ ಮಂತ್ ರಪ್ರಪ ಜ್ಯೂಸ್ ಮನ್ಪುಗ ಅಂದ್. ರಪ್ರಪ ಜ್ಯೂಸ್ ಮಂತೊಂಜಿ ಪರ್ಕ. ಮುಸಂಬಿ ಜ್ಯೂಸ್ ಆಂಡ್ ರೆಡಿ. ನೆನ್ನೊಂಜಿ ಪರ್ಕ ಅಂದ್ ಕುಲೊಂದು. ಈ ಜ್ಯೂಸ್ದ ವಿಷಯ ದಾದ ಪಂಡ, ಮಂತದು ಒಂಜಿ ಸೆಕೆಂಡ್ಲ ದೀಯರೆ ಗೊತ್ತಿಚ್ಚಿ. ದಾನೆ ಪಂಡ ಕೈತದ ಆಂಡ್. ಅಂಡ ಹೆಲ್ತ್ಗೆ ನಮ್ಮ ಬಾರಿ ಎಡ್ಡೆ ಮುಸಂಬಿ ಜ್ಯೂಸ್. ಯಾನ್ ಅವೇ ಮಾತೆರೆಡಲ ಪನ್ಪುನಿ. ದಾದ ಪಂಡ ಬೆಗರ್ ಇತ್ತೆ ನಮ್ಮ ತುಲೆ ಶರೀರದ ಏತ್ಲಾ ಪೋಪುಂಡು. ಬೆಗರ್ ಪೋನಗ ನಮ್ಮ ಉಪ್ಪುದ ಅಂಶಲ ಪೋಪುಂಡು. ಅಪಗ ನಿಕ್ಲು ಜ್ಯೂಸ್ ಉಂದುವೇ ಮಾತ ಆವೊಡು ಪನ್ಪುನೆ ಅತ್ತ್. ಯಾನ್ ಲಿಂಬೆ ಪುಳಿ ಇತ್ತುಂಡಲ ಮಲ್ಲೆ ಜಿಲ್ಲಾಲ್ ಐಕ್ ಒಂಚೂರು ಉಪ್ಪು ಪಾಡ್ದ್ ಒಂತೆ ಪರ್ಲೇನ್ ಪನ್ಪುಂದೆ. ಪಂಡ BP low, BP low ಉಂದು ಇತ್ತೆ ಮಸ್ತ್ ಜನಟ ಪನ್ಪುನ ಕೇಂಡೆ ಯಾನ್, ಬಿಪಿ ಲೋಗೆ ಅಂದಂದವು. ಬಿಪಿ ಲೋ ಇಂಚೆನೆ ನಮ್ಮ ಶರೀರದ ಉಪ್ಪುದ ಅಂಶ ಪೋಪುಂಡು, ಅಂಚ ಬಿಪಿ ಲೋ ಆಪುನಿಂದ್ ಎನ್ನ ಒಂಜಿ ಒಪಿನಿಯನ್. ಅಂಚ ಐಕೆ ಯಾನ್ ಪನ್ಪುನಿ. ಇಂದೆನ್ ದೀಪುಲೆಕ ಇಜ್ಜಿ ಪರ್ಕ. ಮೂರು ಮೀನ್ಲ ಮಂತ್ ದೀತೆ. ಮೀನು ಪೂರ ಮಂತುದಾತುಂಡು. ನನೊಂಜಿ ಐತ ಗಸಿ ಮನ್ಪೊಡುಂದು. ಯಾನ್ ಎಂಚ ಗಸಿ ಮನ್ಪುವೆ ಅಂದ್ ನಿಕ್ಲೆಗ್ ನೆಟ್ ತೊಟ್ಟಿಗೆನೆ ಶೇರ್ ಮಂತೊನೆ ತೂವೊಲಿ. ಅಂಚ ನನ ಐನೊಂಜಿ ಮನ್ಪುಗ ತುಲೆ. ಮೂಲು ನಮ್ಮ ಮಿಷನ್, ವಾಷಿಂಗ್ ಮಿಷನ್ ಹಾಳಾತಂದ್ ತುಲೆ. ಹಾಳಾತಂದ್ ದಾದ ಇನಿಂದ್ ಗೊತ್ತಿಜ್ಜಿ ಕೋಡೆ. ಯಾನ್ ನೆಕ್ ರೆಡ್ ಬೆಡ್ಶೀಟ್ ಬೊಕ ಒಂತೆ ಕುಂಟು ಮಾತ ಪಾಡಿಯೆ. ಬೊಕ ಒಂತೆ ಪಾಡ್ದಿನಿ. ಒಂತೆ ಪಾಡ್ದಾನಗ ಪಾಡ್ದ್ ಸ್ವಿಚ್ ಪಾಡ್ದ್ ಒಂತೆ ಪೊರ್ತಾನಗ ಕರೆಂಟ್ ಪೋಂಡು. ಕರೆಂಟ್ ಪೋದು ರಪ್ಪ ಬತ್ತುಂಡು. ಕರೆಂಟ್ ಪೋದು ರಪ್ಪ ಬತ್ತುಂಡು. ಹೈ ವೋಲ್ಟೇಜ್ ಬತ್ತುಂಡ ದಾದ ಅಂದ್ ಗೊತ್ತಿಜ್ಜಿ. ಅವು ಬಡ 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 ಪಂಡುಂಡು. ಎಂಕ್ ಪೋಡಿಗೆ ಆಂಡ್. ಯಾನ್ ತೂನಗ ಬೊಕ ರಪ್ಪ ಸ್ವಿಚ್ ದಿತ್ತೆ. ಅಂಚ ಇನಿತ್ತೆ ನಮ್ಮ ಶಾಪ್ ಕೊನೊಡು ಐನ್ ರಿಪೇರಿ ಮನ್ಪೊಡು. ದಾದ ಆತುಂಡು ಗೊತ್ತಿಜ್ಜಿ. ಹೈ ವೋಲ್ಟೇಜ್ ಬತ್ತುಂಡ ದಾಂಡಲ ಉಲಾಯಿ ಉಂದು ಆದಿಪ್ಪು, ಕಂಚಿದಿಪ್ಪು. ಅಂಚ ಎಲೆಕ್ಟ್ರಿಷಿಯನ್ ಐಟಮ್ ಅಂಚೆನೆ ವೋಲ್ಟೇಜ್ ಬನ್ನ ಮಾತ ಬಾರಿ ಪೋಡಿಗೆ. ಅಂಚ ಯಾನ್ ಪನ್ಪುನಿ, ಒವ್ಲಾತೆ ನಮ್ಮ ಕೈ ಮಾತ್ರ ಬೆಟರ್ ಅಂದ್ ಪನೊಲಿ ಅತೆ. ದಾಯೆ ಪಂಡ ಏಪಲ ಓಲ ನಂಬುದು ಕುಲ್ಲುಂಡ ಆಪುಜಿ. ಅವು ಮಾತ ನಂಬುದು ಕುಲ್ಲುಂಡ ನಮಕ್ ಕುಂಟಂಗಿ ರಾಶಿ ಇಪ್ಪು. ಅಂಚ ಯಾನ್ ಅಂಚ ಪಾಡುಜಿ. ಯಾನ್ ಈ ಬಾಲೆದ ಯೂನಿಫಾರ್ಮ್ ಬೊಕ ಎನ್ನ ಹಸ್ಬೆಂಡ್ನ ಪ್ಯಾಂಟ್ ಶರ್ಟ್ ಪೂರ ಟೈಟ್ ಅರ್ದುನಿ. ಎಂಕಲ್ನ ಮಾತ್ರ ಇಲ್ಲದ ಡೈಲಿ ಯೂಸ್ ಇಂಚ ಯೂಸ್ ಮನ್ಪುನೇನ್ ಮಾತ್ರ ಒರ ರಪ್ಪ ಪಾಡ್ಂಡ ಈಸಿ ಆಪುಂಡು. ಬೊಕ ಪೋದು ಬತ್ತುಂಡ ಪೂರ ಬಚ್ಚುಂಡತೆ. ಅಂಚ ಅದು ಪಾಡುನಿ ಯಾನ್ ಆತೆ. ಐನೊಂಜಿ ಕೊನೊಡು. ತುಲೆ, ಮೂರು ಮೀನು ಮಂತುದಾಂಡ್. ಯಾನ್ ಪೂರ ಚೋಲಿ ದೆತ್ತುದೆ ಮಂತಿನಿ ತುಲೆ. ನೆಕ್ಕ್ ಇಂಜ ಪೂರ ಬೋಡು ಇಂಗ್ರೀಡಿಯೆಂಟ್ಸ್ ತುಲೆ. ಒಂಜರೆ ಸ್ಪೂನ್ ಕೊತ್ತಂಬರಿ ಬೋಡು, ಒಂಜಿ 10-15 ಮೆಂತೆ, ಬೊಕ್ಕ ಒಂಜಿ ಕಾಲ್ ಸ್ಪೂನ್ ದಾತ್ ಅಂದು ಸಾಸಿವೆ, ಬೊಕ್ಕಂದಿಂದ ಒಂಜಿ ಸ್ಪೂನ್ ದಾತ್ ಜೀರಿಗೆ, ಬೊಕ್ಕಂದೊಂಜಿ ಕಾಲ್ ಸ್ಪೂನು ಎಡ್ಡೆ ಮುಂಚಿ, ಬೊಕ್ಕಂದೊಂಜಿ ಕಾಲ್ ಸ್ಪೂನ್ ಓಮ, ಬೊಕ್ಕ ಈತ್ ಪುಳಿ ಬೋಡು. ಬೊಕ್ಕ ಮೂಲ್ತುಲೆ ಒಂಜಿ 10-15 ಮುಂಚಿ ಪಾಡ್ದೇನ. ನಿಕ್ಲೆಗ್ ಖಾರ ಬೋಡ್ನ ಒಂಜಿ ಚೂರು ಜಾಸ್ತಿ ಪಾಡ್ಲೆ. ಉಂದು ಮುಂಚಿ ಖಾರ ಇಜ್ಜಿ ಆಂಡಲ ನೆಕ್ ಆತ್ ಖಾರ ಇಜ್ಜಿಂಡಲ ಎಡ್ಡೆ ಆಪುಂಡು. ಗಸಿ ಗಸಿ ಅದು ಎಡ್ಡೆ ಮುಂಚಿ ಪಾಡ್ಲತೆ. ಊರ್ದ ಎಡ್ಡೆ ಮುಂಚಿ ಖಾರ ಉಂಡು ಅಂಚ. ಉಂದು ಯಾವ ರೀತಿ ಎಡ್ಡೆ ಮುಂಚಿ. ಬೊಕ್ಕಂತೆ ಮೂಲು ತಾರಾಯಿ ಒಂಜಿ ಗಡ್ಡಿಲ ಒಂಜಿ ಚೂರು ತಾರಾಯಿ ಪಾಡ್ದೆ ಆತೆ. ಬೊಕ್ಕಂತೆ ಮೂಲು ನೀರುಳ್ಳಿ, ಉಂದು ಒಂಜಿ ಎಲ್ಯ ಕಂಡೆ ನೀರುಳ್ಳಿ, ಬೊಕ್ಕ ಒಂಜಿ 5 ಎಸಳು ಬೆಳ್ಳುಳ್ಳಿ ಪಾಡ್ದೆ. ಇಂದು ಫ್ರೈ ಮನ್ಪೆರೆ ಇಜ್ಜಿ, ಇಂದು ಇಂಚೆನೆ ಪಜ್ಜೆ ಪಾಡ್ರೆ. ಬೊಕ್ಕ ನೆನ್ನೈತೆ ಫ್ರೈ ಮಂತುದು ಕಡೆಕ ಫ್ರೈ ಮನ್ಪುಗ ತುಲೆ ಎಣ್ಣೆ ಪಾಡಿಯ. ನೆಕ್ ಮುಂಚಿ ಪಾಡ್ದ. ಒಟ್ಟುಗು ಫ್ರೈ ಮನ್ಪುಗ ಸಾಕಾಪುಂಡು. ಬೊಕ್ಕಂದೆ ತಾರಾಯಿ ಪಾಡೊಂದುಲ್ಲ. ನಿನ್ನ ಸೋಕು ಒಂಚೂರು ಫ್ರೈ ಆವಡ್. ಎಣ್ಣೆ ಬೆಚ್ಚ ಬಾ ದೀನಗ ಬಾಜನ ಬೆಚ್ಚ ಆದಿತ್ತಂಡ ರಪ್ಪ ಫ್ರೈ ಆಪುಂಡು. ಮುಂಚಿ ಪೂರ ಪಕ್ಕ ಫ್ರೈ ಆಂಡ್. ಅಂಚ ಫ್ರೈ ಆಯಿನ ಯಾವುಂದು ಆಪುಂಡು. ನಾನು ಗ್ರೈಂಡ್ ಮನ್ಪುಗ. ತುಲೆ ಮೂಲು ಕಚ್ಪು ಕೊದ್ದಿಯರ ದೀಯೇನ. ಒಂದೇ ಒಂಜಿ ಅಂದಾಜಿ ಈತ್ ಗಸಿ ದೀವೊಡೊಂದು. ಉಂದೇ ತುಲೆ ಮಸ್ತ್ ತೆಳು ದೀಯರ ಬಲ್ಲಿ. ಗಸಿ ದೀಂಡ ಉಂದೆಕ್ ಗಸಿ ಮಂತಂಡನೆ ಎಡ್ಡೆ ಆಪುಂಡು. ಬೊಕ ನೆಕ್ ಒಂಜಿ ಈತ್ ಬೋಡುಂದೆ ಮಂಜಲ್. ಮಂಜಲ್ ಪಾಡಿಯೆ. ಬೊಕ್ಕ ನೆಟ್ಟು ಒಂಜಿ ನೀರುಳ್ಳಿ, ಮೂಜಿ ಕಾಯಿ ಮುಂಚಿ, ಬೊಕ್ಕ ಒಂಜಿ ಟೊಮೆಟೊ ಉಂಡು, ನಿನ್ನ ಪಾಡೋಣ ನೆಕ್. ಒಂದು ಸೋಕು ಕೊದಿಯೋಡು. ಎನ್ನ ಮಗಲ್ಲ ಲಕ್ಕದಲ್ಲಿತ್ತೆ ನನ್ನ. ತುಲೆ ಶೋಕು ಕೊದಿಂಡು, ಶೋಕು ಕೊದಿಂಡು. ನೀರುಳ್ಳಿ, ಟೊಮೆಟೊ, ಕಾಯಿ ಮುಂಚಿ ಪೂರ ಶೋಕು ಬೇಯೋಡು ಇಂಚ ಕೊದಿದು. ನೆಕ್ ಉಪ್ಪು ಪಾಡ್ಗ. ಚೂರು ಕೊದಿಯಾಡು. ಹಾಂ ಹಾಂ ನನ್ನ ಮೀನು ಪಾಡ್ಗ. ತುಲೆ ಮೀನು ಪಾಡೊಂದಿಲ್ಲ. ತುಲೆ ಮೀನು ಪಾಡ್ದು ಕೈಲು ಪಾಡ್ಯರೆ ಬಲ್ಲಿ. ಮೀನು ಪಾಡ್ದು ಕೈಲು ಪಾಡ್ನ ಮೀನು ಕಲಡುಂಡು. ಉಂದು ಮೀನು ಪಕ್ಕ ಕಲಡುನಿ. ಅಂಚ ಪಾಡ್ಗ ಮೀನು ಪೂರ. ತುಲೆ ಸೋಕು ಕೊದಿಣುಂದು. ನೀನು ಇತ್ತೇನಕ್ಕೆ ಕೈಲು ಮಾತ ಪಾಡ್ಯರೆ ಬಲ್ಲಿ ಕೊದಿನಾಗ. ಇಂಚ ಕೈ ಕುಂಟು ಪತ್ತದುಂಡತಿ ಇಂಚ ಮನ್ಪೊಡುಂದೆ. ಅಪಗಂಡ ಮೀನು ಮಾತ ಕಲಡುಜಿ ಗೊತ್ತಾಂಡೆ. ಶೋಕುಂದು ಆಪುಂಡು. ಅಂಚ ತುಲೆ ಇಂದುತೆ ಒಂಜಿ ಲೆಕ್ಕ ಕೊದಿಯೊಂದು ಉಂಡತೆ. ಐಡ್ದ್ ಬೊಕ್ಕ ಗ್ಯಾಸ್ ಒಂಜಿ 5 ನಿಮಿಷದ ಪೊರ್ತುಗು ಸಿಮ್ಮು ಮಂತದಿ ಓಡು. ಅಪಗ ಐತ ಕೊದಿ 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 ಎಣ್ಣೆದ ಪಸೆ ಪೂರ ಮಿತ್ತ್ ಬತ್ತೆ ಒಂದು ಲೆಕ್ಕ ಆಪುಂಡು. ಅಪಗ ಅವು ಕಜ್ಪು ಸೂಪರ್ ಆಪುಂಡು. ಅಂಚ ತುಲೆ ಉಂದು ಯಾನ್ ಸಿಮ್ಮುಡೆ ದೀದಿತ್ತೆ ಕಡ್ದಿಂಚ. ತುಲೆ ಇಂಚ ಬರಿ ಬರಿ ಕೊದಿದು ತೋಜುನೆ ನಿಕ್ಲೆಗ್. ತೋಜುಂಡ ದಾದಂದು ಗೊತ್ತಿಜ್ಜಿ ನಿಕ್ಲೆಗಲೆ. ಇಂಚೇನೆ ಆಪುಂಡು ಈ ಕಶ್ಪುನ ಇಂಚೇನೆ ಮನ್ಪುಲೆ, ಎಡ್ಡೆ ಆಪುಂಡು. ಇಂಚ ಆತನ ಪನ್ಪೆ ಟೇಸ್ಟ್. ನೆತ್ತ ಟೇಸ್ಟ್ ಎಂಚ ಆತನ ಪನ್ಪೆ. ಖಾಲಿ ಸಾರ್ ದೆತ್ತೊಂದಿತ್ತೆ, ಮೀನ್ ಬೊಡ್ಚಿಂಕ್ ಸಾರ್ಡ್ ಎಂಚ ಆತನ ಟೇಸ್ಟ್ ಅಂತ ಪನ್ಪೆ ನಿಕ್ಲೆಗ್. ಸತ್ಯವಾದ್ಲ ಎಡ್ಡೆ ಆತುಂಡು. ನಿಕುಲ ಈ ಮೀನ್ ದೆತ್ತೊಂಡು ಇಂಚೆನೆ ಗಸಿ ಮನ್ಪುಲೆ. ಉಂದು ಮೀನ್ದ ಗಸಿ ಏರೆಗ್ಲ ಕಷ್ಟ ಆಪುಜಿ ಮನ್ಪೆರೆ, ಮಾತೆರೆಗ್ಲ ಗೊತ್ತುಂಡು. ಆಂಡ ಯಾನ್ ಎಂಚ ಮನ್ಪುನಿ ಅಂದ್ ನಿಕ್ಲೆಡವರ ಶೇರ್ ಮನ್ಪುನೆ ಆತೆ. ಎಡ್ಡೆ ಆತುಂಡು ಕಜಿಪು. ನನ ಎಂಕುಲ ರಡ್ಡ್ ರಡ್ಡ್ ವನಸ್ ಮನ್ಪುಗ. ಬಯ್ಯಲ ಆಂಡ್. ಎನ್ನ ಮಗೆಲ ಬತ್ತೆ ಸ್ಕೂಲ್ ಹುಡ್ದು. ಆಯಗೊಂಜಿ ಒಂಜಿ ತಿಂಡಿ ಮಂತ್ ಕೊರ್ಕಂದ್. ತಿಂಡಿ ದಾಲ ಇಜ್ಜಿ, ಕಾಂಡೆದ ದೋಸೆ ಉಂಡು. ದೋಸೆ ಪಂಡ ನಮ್ಮ ಒಂಜಿ ಮೂಜಿ ದೋಸೆದ ಬಂದ ಇತ್ತುಂಡು. ಐನ್ ಯಾನ್ ಒಟ್ಟುಗು ಮೈತೆ, ಕಾವಲಿಡ್ ಒಟ್ಟು ಮೈತ್ ದಪ್ಪಾದ್ ಇತ್ತುಂಡು ಅವು. ಯಾನ್ ಏಪಲ ಆಯಗ್ ಮಂತ್ ಕೊರ್ಪೆ ಐನ್. ಅವು ಎಂಚ ಮನ್ಪೆ ತೂಲೆ ನಿಕ್ಲು. ಶೋಕ್ ಆಪುಂಡು ಆಯಗ್. ಏಪಲ ಪನ್ಪೆ ಎಡ್ಡೆ ಆಪುಂಡಮ್ಮ ಅಂದ್. ಅಂಚ ಯಾನ್ ಎಂಕ್ಲೆಗ್ ಎನ್ನ ಮಗಕ್ಕೆ ಎಡ್ಡೆ ಆಪುಂಡು, ಅಂಚ ನಿಕ್ಲೊಟ್ಟಿಗೆ ಐನ್ ಶೇರ್ ಮನ್ಪುಗ ಅಂದ್ ಇಂತಲೆ ಮನ್ಪೆ. ತುಲೆ, ಇತ್ತೆ ದಪ್ಪ ಆತುಂಡು ದೋಸೆ. ನೆನ್ನಿತ ಕಟ್ ಕಟ್ ಮನ್ಪೊಡು, ಎಲ್ಯ ಎಲ್ಯ ಮನ್ಪೊಡು. ಉಂದೆ ಕಟ್ ಕಟ್ ಮಂತೆ, ಇಂಚ ಕಟ್ ಕಟ್ ಮನ್ಪೊಡು. ಉಂದೆ ಇಂಚ ಇಂಚ ಕಟ್ ಮಂತುದು ದೀವೊಡು. ಬೊಕ್ಕ ನೆಕ್ ಯಾನ್ ಮಧ್ಯಾಹ್ನ ಮುರು ಮೀನ್ದ ಗಸಿ ಮಂತುದಿತ್ತತಿ, ಐನೆಕ್ ಪಾಡೊಡು. ಈ ಬಣಲೆ ಬಣಲೆ ಪಾಡ್ದು ಕೊದಿಪಾವೊಡು. ಕೊದಿಪದಾನಗ ನೆನ್ನೈಕ್ ಪಾಡೊಡು. ಅವೇ ರೆಸಿಪಿ ಗೊತ್ತಾಂಡ, ಸಿಂಪಲ್ ರೆಸಿಪಿ. ತೂಲೆ ಮನ್ಪೆ ಇತ್ತೆ. ತೂಲೆ ಕೊದಿಂಡು. ನೆಕ್ ಕೊದಿನಾಗ ಇಂಚ ಪಾಡ್ನಿಂದೆ, ಕಟ್ ಕಟ್ ಮಂತಿತ್ತನೇನು ಪಾಡ್ನಿ. ಆಲ್ಮೋಸ್ಟ್ ಕೆಲವೇರು ಮಂತುದು ಇಪ್ಪೆರ್ ಇಲ್ಲಲ್. ಯಾನೊಂಜಿ ನಿಕ್ಲ್ನೊಟ್ಟಿಗೆ ಒಂಜಿ ನೆನ್ ಶೇರ್ ಮನ್ಪುಗ ಅಂದ್. ಅಂಚ ಎಡ್ಡೆ ಆಪುಂಡು ಇಂಚ ಮಂತುದು. ದೋಸೆ ಪೂರ ಕಾಂಡೆದ ಒರಿನ ಬಂದನು ಒಟ್ಟುಗು ಮೈತುದು ಇಂಚ ಮಂತುದು ಅರೆಪುಡು ಪಾಡ್ದು ತಿನ್ಲೆ, ಎಡ್ಡೆ ಆಪುಂಡು. ತೂಲೆ, ಅರೆಪುಡು ಪಾಡ್ನ ಪುಂಡಿದ ಲೆಕ್ಕ ಆತಿಜೆ? ಶೋಕ್ ಆಪುಂಡು. ಬೊಕ ಇನಿತ ವ್ಲಾಗ್ ಈತೆ. ಇನಿತ ವ್ಲಾಗ್ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್.